এটা তো বুঝুন দিয়ে పెద్ద చూసిండు ఇందులో కారు లాంటిది అదే ఎవ ఈ బారి కూరలు తెచ్చేవారు ఏ యాళ్ళ బారి కూరలు తెచ్చి ఓ ಧ್ಯಾನ ತೋಜೊಂದಿಲ್ಲ ಮಾರ ಗೇಟ್ ಲೈಟ್ ಭಾರಿ ಸೋಗದ ಗೇಟ್ ಲೈಟ್ ಹಾಂ ನೆಟ್ಟು ತೋಜಿ ನಾವು ಪಿಂಕಾ ಕೆಂಪತ್ತತೆ ಎಡ ತೋಜುಂಡು ಅದೇ ಅಡಿಗೆ ಮುಗಿ ಉಂಡ ಅಂದಿತ್ತೆ ಹಾಂ ದೊಡ್ಡ ತೋಜುಂಡು ಯಬ್ಬಾ ರೈಸ್ ಉಂಡಿ ಎಡ ತೋಜುಂಡು